ಯಾನು ಏತ ತಿಳಿಪೋಯನ ಆತೆ ಬಿಳಿಪೋಡು ಇತ್ತೆ ಬನ್ನ ಎಂಗ್ಲ ಟೈಮುಡು ಯಾನು ಮಲ್ತಿನ ಅಭಿನಯಗಳು ಮಾತ ಇತ್ತ ರೆಕಾರ್ಡ್ ಇಜ್ಜಿ ಇತ್ತ ಕೆಲವು ಸರ್ತಿ ಪ್ರೋಲನ್ನಾಗ ಯಾನು ಪನ್ಪೆಂದು ಪೂರ ಎಂಗ್ಲು ದುಮ್ಮು ಮಲ್ತಿನ ಕೆಲವು ನೆತ್ತ ಬಿಟ್ಲಿನ ಮಾತ ಪಾಡೊಂದುಲ್ಲೇರು ಬಂದು ಆ ವಿಷಯ ಎಂಜಿನ ಬನ್ನಾಗ ಎಂಕಲ್ನ ದೌರ್ಭಾಗ್ಯ ಎಂಜಿನ ಬನ್ನಾಗ ಎಂಕುಲು ಮಲ್ಪುನ ಟೈಮುಡು ಎಂಕ್ಲಿಗೆ ಈ ಸೋಷಿಯಲ್ ಮೀಡಿಯಾದ ಸಪೋರ್ಟ್ ಇಜ್ಜಿ ಅಪಗ ಬೈದಿಜ್ಜವು ಅಪಗ ಕಾಲು ಎಂಜಿನ ಎತ್ತಿನ ಲ್ಯಾಂಡ್ಲೈನ್ ಡಾವನ್ ಇತ್ತಿನ ಇದು ಸಾಧಾರಣ ಒಂಜಿ 35 ವರ್ಷದ ದುಂಬುದ ಬಾತಿರು ನಾನು ಬೊಕ್ಕ ಎಂಜಿನ ಆಡು ಬನ್ನಾಗ ಹಂಗೆ ಪ್ರಚಾರಗೂ ಒಂದು ಮಾತ ಮುಟ್ಟ ಬತ್ತ ಸೇರ್ದಾಯ ಬೊಕ್ಕ ಒಂದು ಈಸಿ ಆದ ಜನಕಲ್ನ ಬಾಯಿಗೆ ಎಂಕುಲು ಕಲಾವಿದರು ಮುಟ್ಟೆರ ಸುಲಭ ಅವಾಗ ಎಂಜಿನ ಮಂತನ ನಾಟಕ ಮಂತನ ಬತ್ತನು ಅಲ್ತ ಏರಿಯಾದಕ್ಕಲು ಬುಗರಿಯರು ಅಡೆಗೆ ಬುಂಡು ಕ್ಯಾಸೆಟ್ ಬರುವಂತು ಅವಾಗ ರೀಲ್ದ ಕ್ಯಾಸೆಟ್ ಐದು ಬೊಕ್ಕ CD ಬತ್ತನು ಅವಾಗ ಯಾನು ಸಾಧಾರಣ ಒಂಜಿ 40-45 ಯಾನು ಅಚ್ಚುತ ಕಲ್ಲಪ್ಪು ಅರ್ನ ನಿರ್ದೇಶನುಡು ಯಾನು ಮಾಧವ ಶಕ್ತಿ ನಗರ ವೀಣಾ ಕುಲು ಮುಕುಲು ಮಸ್ತ್ ಕಲಾವಿದರು ಎಂಕುಲು ಹಾಸ್ಯ ಕಲಾವಿದರು ಮಾತ ಒಂದುವೇ ಸಾನ್ ಪ್ಲಾಸ್ಡಿ ಎತ್ತೋ ಕ್ಯಾಸೆಟ್ ಮಲ್ತದ ಒಂಜಿ 40-45 ಜಾಸ್ತಿ ಅವು ಅವಾಗ ಎಲ್ಲಿಯ ಕ್ಯಾಸೆಟು ಒಂದು ರೀಲ್ದ ಐದು ಬಕ್ಕ ಎಂಕುಲು ನಾಟಕದ ಪೂರ ಕ್ಯಾಸೆಟ್ ಮಂತದ